ಈ ನಮ್ಮ ತುಳುನಾಡು ಸತ್ಯ ಧರ್ಮದ ಬೂಡು ದೈವ ದೇವೇರು ನೆಲೆ ಉಂತಿನ ನಾಡು. ಈ ಮಣ್ಣಡು ಪುಟುದ ಪಂದಾಂಡ ಅವು ನಮ್ಮ ಪೂರ್ವ ಜನ್ಮದ ಪುಣ್ಯ. ಇಂಚೀತೆ ತುಳುನಾಡದ ವೀಕ್ಷಕ ಬಂಧುಲಿಗೆ ನಮ್ಮ ದುಣಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತನು ಬಯಕುವೆ. ಎನ್ನ ಮೋಕ್ಯದ ತುಳು ಕಲ್ಪಾರ್ತಿಲೆ ಇನಿತೆ ಎಗೆಡು ನಮ್ಮ ವಾ ಅಕ್ಷರದ ಕಾಗುಣಿತನು ತೆರೆಯೋನುಗ. ವಾ ವಾ ವಿ ವಿ ಉ ಉ ಋ ವೇ ಓ ವಾವ್ ವಂ ವಹ ವಾ ಅಕ್ಷರದ ಕಾಗುಣಿತಾಕ್ಷರನು ತೂಯರತೆ ಬಂದುಲೆ ಅಪ್ಪೆ ಕಲ್ಪಾದಿ ಭಾಷೆ ಒರಿಯುಡು ನಮ್ಮ ಬಲತಿ ತುಳುವ ಮಣ್ಣನ್ನು ಏಪಲ ಮದಪಡಿ. ಇಂದು ತುಳುವೆರೆ ಕಣ ತುಳು ಭಾಷೆ ಒರಿಪುಗ ತುಳು ಬುಲೆಪಾಗ. ಜೈ ತುಳುನಾಡು ಸೋಲ್ಮೆಲು ಬಂದುಲೆ.